ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಕುಡ್ಲದ ಸಿಸಿಬಿ ಪೊಲೀಸರು ಬುಧವಾರ ನಡಪಾಯಿನ ಕಾರ್ಯಾಚರಣೆಡು ಅಮಲು ವಸ್ತು ಎಂಡಿಎಂಎ ಮಾರೊಂದಿತ್ತಿನ ಮೂವೇರು ಡ್ರಗ್ಸ್ ಪೆಡ್ಲರ್ಲಿನ ಪತ್ತಿದೇರು ಕುಡ್ಲ ಸಿಸಿಬಿ ಪೊಲೀಸರು ಬುಧವಾರ ನಡಪಾಯಿನ ಕಾರ್ಯಾಚರಣೆಡು ಅಮಲು ವಸ್ತು ಎಂಡಿಎಂಎ ಮಾರೊಂದಿತ್ತಿನ ಮೂವೇರು ಡ್ರಗ್ ಪೆಡ್ಲರ್ನಗಳನ್ನು ಬಂಧನ ಮಲ್ತಿದ್ದೇರು. ಸಜಿಪ ಮೂಲದ ಇತ್ತೆ ಉಳ್ಳಾಲಡಿಪುನ ಹಫೀಜ್ ಯಾನೆ ಅಪ್ಪಿ, ಸಜಿಪದ ಹುಸೇನ್ ಯಾನೆ ತಾಚಿ, ಸಜಿಪದ ಅಮೀರ್ ಯಾನೆ ಅಮ್ಮಿ ಬಂಧನ ಆಯ್ನ ಆರೋಪಿಲು. ಉಳ್ಳಾಲ ತಾಲೂಕುಡು ತಲಪಾಡಿ ದೀವಿಪುರ ಮಾರ್ಗುಡು ತಚ್ಚಾಣಿ ಪರಿಸರಡು ಕಾರಡು ಮೂರ್ವೇರು ಆರೋಪಿಲು ಅಮಲು ವಸ್ತುಗಳನ್ನು ಬೆಂಗಳೂರುದು ಕನತದು ಮುಲ್ಪ ಮಾರೊಂದಿತ್ತಿರು. ನಿಘಂಟದ ಮಾಹಿತಿ ಪಡೆಯಿನ ಕುಡ್ಲ ಸಿಸಿಬಿದ ಪೊಲೀಸರು ದಾಳಿ ಮಲ್ತದು ಆರೋಪಿలను ಬಂಧನ ಮಲ್ತದಿರು. ಅಮಲು ವಸ್ತುನು ವಶಕ್ಕೆ ತೊಂದಿರು. ಕಾರಡು 200 ಗ್ರಾಮದ 10 ಲಕ್ಷ ಬೆಲೆತ ಎಂಡಿಎಂಎ, ಮೂಜಿ ಮೊಬೈಲ್, ಡಿಜಿಟಲ್ ತೂಕ ನೆತ್ತ ಮಾತ ಒಟ್ಟು ಬೆಲೆ 17,70,500 ರೂಪಾಯಿಂದ ಅಂದಾಜು ಮಲ್ತದಿರು. ಆರೋಪಿಲೆಡು ಊರಿ ಹಫೀಜ್ ಯಾನೆ ಅಪ್ಪಿನ ವಿರುದ್ಧ ನೇರ್ದುಂಬು ಮೂಜಿ ದರೋಡೆ ಪ್ರಕರಣ, ಅಮಲು ವಸ್ತು ಮಾರಣ ಪ್ರಕರಣ, ರಡ್ಡು ಬೈಕ್ ಕಂಡಿನ ಈ ಜಿಲ್ಲೆಡು ಅತ್ತಂದೆ ಉಡುಪಿ, ಶಿರುವ, ಪಡುಬಿದ್ರೆ ಠಾಣೆಡ್ಲ ಬೈಕ್ ಕಂಡಿನ ಪ್ರಕರಣ ಸೇರಿದು ಎಣ್ಮ ಕೇಸ್ ದಾಖಲಾತಂಡು. ಕೋರ್ಟುಡು ಜಾಮೀನಿಗೆ ತಂದು ಬಿಡುಗಡೆ ಆದು 5 ಬೊಕ್ಕ ಕೋರ್ಟುಗೂ ಹಾಜರಾವಂದೆ ತರೆ ತಪ್ಪಾದಿತ್ತೆ. ನನೋರಿ ಆರೋಪಿ ಜಾಕೀರ್ ಹುಸೇನ್ ಯಾನೆ ತಾಚಿನ ವಿರುದ್ಧ ಬರ್ಕೆ, ಕದ್ರಿ, ಬಂಟ್ವಾಳ, ಧರ್ಮಸ್ಥಳ ಠಾಣೆಲೆಡು ಕೊಲೆಯತ್ನ ಪ್ರಕರಣ ದಾಖಲಾತಂಡು. ಕೆನರಾ ಬ್ಯಾಂಕ್ ಶಾಖೆದ ಆಫೀಸಿಡು ಕರೆಂಟ್ ಪತ್ತದು ಒಂತೆ ಪೊರ್ತು ಮಾತಿರಲಿನ ಪೋಡಿಪಾಯಿನ ಸಂಗತಿ ಕಾರ್ಲ ಬಸ್ ಸ್ಟ್ಯಾಂಡ್ ಕೈತಲ್ ನಡೆದಿದೆ. ಬ್ಯಾಂಕ್ ಶಾಖ ಕಚೇರಿಡು ಕರೆಂಟ್ ಶಾರ್ಟ್ ಸರ್ಕ್ಯೂಟ್ ಆದು ಒಂತೆ ಪೊರ್ತು ಜನಮಾನಿಲೇನು ಪೋಡಿಪಾಂಡು ಕಾರ್ಕಳ ಬಸ್ ಸ್ಟ್ಯಾಂಡ್ ಕೈತಲ್ ಇಪ್ಪುನ ಕೆನರಾ ಬ್ಯಾಂಕ್ಡು ಈ ಅವಘಡ ನಡೆತದಂಡು. ಘಟನೆಡು ಏರೆಗ್ಲ ಅಪಾಯ ಆತಜಿ. ಒವ್ವೆ ಅಗತ್ಯ ದಾಖಲೆಗ್ ಸೊತ್ತುಲೆಗ್ ಹಾನಿ ಆತಜಿ. ಕೆಲವು ವಿದ್ಯುತ್ ವಸ್ತುಗಳು ಪುತ್ತುದುಂಡು. ಬ್ಯಾಂಕ್ ಸಿಬ್ಬಂದಿಲಿನ ಬುದ್ಧಿವಂತಿಕೆ ಹಿಡಿದು ಭಾರಿ ಅವಘಡ ಆಪುನವು ತತ್ತದು ಪೋತುಂಡು. ಕಚೇರಿದ ಉಲಾಯಿ ಪೊತ್ತುನ ವಾಸನೆ ಬುಕ ಪುಗೆ ತೋಜಿ ನಿಡ್ದವರ ಅಪಗನೆ ಅಲ್ಪದ ಸಿಬ್ಬಂದಿಲು ದಾಖಲೆ ಪತ್ರೊಳೆನ ಬುಕ ಸೊತ್ತುಲೆನ ಗೆತ್ತೊಂದು ಪಿದಾಯಿ ಬಲ್ತೊಂದು ಬೈದೇರು. ಬೊಕ್ಕ ಬತ್ತಿನ ಅಗ್ನಿಶಾಮಕ ದಳ ತಕ್ಲು ಸೂತೆಕ್ಕಾದೇರು. ಜಾಗಿಡು ಗಿರಾಕಿಲು ಸಾರ್ವಜನಿಕರು ಸುಮಾರು ಜನ ಸೇರ್ದಿತ್ತೇರು. ಒವ್ವೇ ಅಗತ್ಯ ವಸ್ತುಲೆಗ್ ಸೊತ್ತುಲೆಗ್ ತೊಂದರೆ ಆತಜಿ. ಗಿರಾಕಿಲು ಪೋಡಿಯೊಡುಂದು ಇಜ್ಜಿ ಎಂದು ಬ್ಯಾಂಕ್ ಮ್ಯಾನೇಜರ್ ತಿಳಿಪಾದೇರು. ಪರ್ಕಳದ ಅಬುಬಕರ್ ಪನ್ಪನಾರಿನ ಮಗ್ಗೆ ಆಶಿಕ್ ಪುದರ್ತ ಜವನೆ ಒಟ್ರಾಸಿ ಗಾಡಿ ಕೊನುದು ಐನ ರೀಲ್ಸ್ ಮಂತದು ಜಾಲತಾಣೋಲೆಡು ಪಾಡ್ದು ತಿಕ್ಕಲ್ದು ಬುರ್ದೆ. ಉಡುಪು ಜಿಲ್ಲಾ ಎಸ್ಪಿ ಆಯನ ಮಿತ್ತು ಕಾನೂನು ಕ್ರಮ ದೆತೊಂದೇರು. ಜವನಿ ಊರಿ ಅಪಾಯಕಾರಿಯಾದ ರೀಲ್ಸ್ ಮಲ್ತಂದುಪ್ಪನ ವಿಡಿಯೋ ಒಂಜಿ ಸಾಮಾಜಿಕ ಜಾಲತಾಣೋಡು ಭಾರಿ ಸುದ್ದಿ ಆತಂಡು. ಉಡುಪು ಜಿಲ್ಲೆ ಮಣಿಪಾಲದ ಡಿಸಿ ಆಫೀಸ್ ಮಾರ್ಗೋಡು ಈ ರೀಲ್ಸ್ ದ ಶೂಟಿಂಗ್ ನಡೆತದಂಡು. ಉಡುಪಿ ರಿಜಿಸ್ಟ್ರೇಷನ್ ಆತಿನ ಸ್ಕೂಟಿ ಉಂದು ಆದಿತ್ತದು. ಜವನಿ ಒಟ್ರಾಸಿ ಅಂಚಿ ಇಂಚಿ ಸ್ಕೂಟಿನ ಬಲಿಪವನವು ರೀಲ್ಸ್ ಉಂಡು. ಆಯನೇ ವಿಡಿಯೋನು ಅಪ್ಲೋಡ್ ಮಲ್ತದಿತ್ತೆ. ಜವನನ ಈ ಮರ್ಲಗುಬ್ಬದ ವಿರುದ್ಧ ಸಾಮಾಜಿಕ ಜಾಲತಾಣೋಡು ಮಾತಿರ್ಲ ಏವ್ರ ತೋಜಾದಿತ್ತೇರು. ಜವನನ ವಿರುದ್ಧ ಸಂಚಾರಿ ಪೊಲೀಸರು ಕಠಿಣ ಕ್ರಮ ದೆತ್ತನೋಡೊಂದು ಒತ್ತಾಯ ಮಲ್ತಿತ್ತೇರು. ನೆತ್ತ ಬೆರಿಕೆ ಈ ಜವನನ ಸ್ಟಂಟ್ನು ಗಂಭೀರವಾದ್ದೆತೊನ್ನ ಜಿಲ್ಲಾ ಪೊಲೀಸ್ ವರಿಷ್ಠಾಧಿಕಾರಿ ಮಣಿಪಾಲ ಪೊಲೀಸರ್ನ ಮುಖಾಂತರ ಜವನನು ಗುರುತು ಮಲ್ತದು ಕಾನೂನು ಕ್ರಮ ಗೆತ್ತೊಂದಿರು. ಜವನೇ ಪರ್ಕಳ ನಿವಾಸಿ ಅಬುಬಕ್ಕರ್ನ ಮಗ್ಗೆ ಆಶಿಕ್ಂದು ಗುರುತು ಮಲ್ತಿದ್ದಿರು. ಜವನನ ವಿರುದ್ಧ ಕೇಸ್ ದಾಖಲಾತಂಡು. ಬರವು ಕಲ್ಪನಕ್ಲು ನಾಮೋಸು ಬುಡ್ದು ಪಂತೊಡು ಪಾಲ್ದೆತೊನ್ನ ಶಕ್ತಿ ತನ್ಕುಲಿಡ ಉಂಡೂಂದು ಎನ್ನುದು ಧೈರ್ಯಡು ದುಂಬರಿಯಡೊಂದು ಪ್ರೊಫೆಸರ್ MS ಕೋಟ್ಯನ್ ಪಂತೇರು. ಕುಡ್ಲ ಕೋಡಿಯಲ್ ಬೈಲ್ದ ಶಾರದಾ ಪದವಿ ಪೂರ್ವ ಕಾಲೇಜು 6 ಕ್ಲಾಸ್ಲಿನ ನಡುಟು ನಡತಿನ ಸಾಂಸ್ಕೃತಿಕ ಉತ್ಸವ ಸೌರಭ ಉದಿಪನ ಮಲ್ತದು ಪಾತೇರಿಯರು. ಕುಡ್ಲದ ಕುಡಿಯಲ್ ಬೈಲ್ದ ಶಾರದಾ ಪದವಿ ಪೂರ್ವ ಕಾಲೇಜು ಅಂತರ್ ತರಗತಿ ಸಾಂಸ್ಕೃತಿಕ ಉಚ್ಚಯ ಸೌರಭ ಗುರುವಾರದಾನಿ நடத்தண்டு. ಜೋಕ್ಲು ಬೇತೆ ಬೇತೆ ಸಾಂಸ್ಕೃತಿಕ ಕಾರ್ಯಕ್ರಮಲಿಟ್ಟು ಪಾಲ್ಪಡೆದು ತನ್ಕುಲಿನ ಚಾತುರ್ಪುನು ತೋಜಾಯರು. ಲೇಸನು ಪ್ರೊಫೆಸರ್ MS ಕೋಟ್ಯನ್ ಉದಿಪನ ಮಲ್ತೇರು. ಶಾರದಾ ಶಿಕ್ಷಣ ಸಂಸ್ಥೆಯ ಸಂಚಾಲಕಿಯರು ಪ್ರೊಫೆಸರ್ MB ಪುರಾಣಿಕ್, S ಪ್ರದೀಪ್ ಕುಮಾರ್ ಕಲ್ಕೂರ, ಸುಧಾಕರ್ ರಾವ್ ಪೇಜಾವರ, ಪತ್ರಕರ್ತರ ಪ್ರಕಾಶ್ ಇಡಂತಿಲ ಪಾಲ್ಪಡೆದಿತ್ತೇರು. ಪ್ರೊಫೆಸರ್ MS ಕೋಟ್ಯನ್ ಪಾತಿರ್ದು ಇತ್ತಿದ ದಿನಕ್ಲೆಡು ಜೋಕ್ಲೆಗ್ ತನ್ಕುಲಿನ ಚಾತುರ್ಪುನ್ ತೋಜಾಯರೆ ಸುಮಾರು ಸವಲತ್ತಲು ಉಂಡು. ಸೃಜನಶೀಲತೆಗ್ ಜಾಸ್ತಿ ಅವಕಾಶಲು ಉಂಡು. ಜೋಕ್ಲು ನೆತ್ತ ಪೂರ ಪ್ರಯೋಜನ ಗೆತನೋಡು ಪಂತೊಡು ಪಾಲ್ಪಡೆಪ್ನ ಶಕ್ತಿ ನಮಡ ಉಂಡೂಂದು ಎನ್ನಿದು ಧೈರ್ಯಡು ದುಂಬರಿಯಡು ಒಂದು ಪಂಡೇರು.
ಕಾಲೇಜಲ್ಲಿರುವಾಗ ನಾವು ಮಾಡಿದಂತಹ ಒಂದು ಸ್ಪರ್ಧಾತ್ಮಕ ಅಂದರೆ ನಾವು ಭಾಗವಹಿಸಿದಂತಹ ಸ್ಪರ್ಧಾತ್ಮಕ ಕಾರ್ಯಕ್ರಮಗಳನ್ನು ನೋಡುವಾಗ ಇತ್ತೀಚಿನ ದಿನಗಳಲ್ಲಿ ಬಹಳ ಮುಂದುವರಿದಿದೆ. ಯಾಕಂತ ಹೇಳಿದ್ರೆ ನಾವೇನಿದ್ರೂ ಕೂಡ ನಮ್ಮ ಸಂಸ್ಕೃತಿಯನ್ನು ನಮ್ಮ ಸಂಪ್ರದಾಯವನ್ನು ಉಳಿಸುವಂತಹ ಕೆಲವು ಕಾರ್ಯಕ್ರಮಗಳನ್ನು ನಡೆಸಿದ್ರು. ಆದರೆ ಇತ್ತೀಚಿನ ದಿನಗಳಲ್ಲಿ ಕ್ರಿಯೇಟಿವಿಟಿ ಜಾಸ್ತಿಯಾಗಿ ಅಥವಾ ಸಿಗುವಂತಹ ಸೌಲಭ್ಯಗಳು ಬೇರೆ ಬೇರೆ ಮೂಲಗಳಿಂದ ಸಿಗುವಂತಹ ಸೌಲಭ್ಯಗಳಿಂದ ನಮ್ಮಲ್ಲಿರುವಂತಹ ಒಂದು ಕ್ರಿಯೇಟಿವಿಟಿಯನ್ನು ಕೂಡ ನಾವು ಬೆಳೆಸ್ಕೊಂಡು ಬರ್ತಾ ಇದ್ದೇವೆ. ಅದನ್ನು ಜನರಿಗೆ ತೋರಿಸುವಂತಹ ವ್ಯವಸ್ಥೆಯನ್ನು ನಾವು ಮಾಡ್ತೀವಿ. ಶಿಕ್ಷಣ ಅನ್ನೋದು ಸಾಮಾನ್ಯವಾಗಿ ಎಲ್ಲ ಶಾಲಾ ಕಾಲೇಜುಗಳಲ್ಲಿ ಸಿಗುತ್ತೆ, ಅದರಲ್ಲಿ ಏನು ವಿಶೇಷ ಇಲ್ಲ. ಆದರೆ ನನಗೆ ಇಲ್ಲಿಯ ಒಬ್ಬ ನಿರೂಪಕ ಬಹಳ ಉತ್ತಮವಾದಂತಹ ಒಂದು ಅಂಶವನ್ನು ತಿಳಿಸಿದೆ. ಏನು ಕೇಳಿದರೆ ಮೌಲ್ಯಾಧಾರಿತ ಶಿಕ್ಷಣ ಅಂತ, ಅದು ಸಿಗೋದು ಕೆಲವು ಶಾಲಾ ಕಾಲೇಜುಗಳಲ್ಲಿ ಮಾತ್ರ. ಅಂತಹ ಶಿಕ್ಷಣವನ್ನು ಪಡೆಯುತ್ತಿರುವಂಥ ತಾವು ನಿಜವಾಗಿಯೂ ಧನ್ಯ. ಅದಕ್ಕೆ ನಾನು ಮುಖ್ಯವಾಗಿ ಎಲ್ಲ ನಿರ್ದೇಶಕ ಮಂಡಳಿಯನ್ನು, ಆಡಳಿತ ಮಂಡಳಿಯನ್ನು ಅಭಿನಂದಿಸ್ತೇನೆ ಕೂಡ. ನಾವು ಒಬ್ಬಂಟಿಗೆ ಇತ್ತೀಚಿನ ಕಾಲದಲ್ಲಿ ನ್ಯೂಕ್ಲಿಯರ್ ಫ್ಯಾಮಿಲಿ ಅಂತ ಹೇಳ್ತೇವೆ, ತಂದೆ ತಾಯಿ ಇಬ್ಬರು ಮಕ್ಕಳು ಅಥವಾ ಒಬ್ಬರು ಮಕ್ಕಳು ಇರುವಂತಹ ಸಂದರ್ಭದಲ್ಲಿ ನಮಗೆ ಅದನ್ನು ಮುಂದುವರಿಸಿಕೊಂಡು ಹೋಗುವುದು ಹೇಗೆ? ನಮ್ಮಲ್ಲಿ ನಿಜವಾಗಿ ಪ್ರತಿಭೆ ಇದೆಯಾ? ನಾನು ಶಾಲಾ ಕಾಲೇಜುಗಳಲ್ಲಿ ಭಾಗವಹಿಸಬಹುದಾ? ಇಂತಹ ಒಂದು ಸ್ಪರ್ಧೆಯಲ್ಲಿ ಭಾಗವಹಿಸಬಹುದಾ ಅನ್ನೋ ಒಂದು ಪ್ರಶ್ನೆ ನಿಮ್ಮಲ್ಲಿ ಮೂಡಬಹುದು. ಆದರೆ ಯಾವತ್ತೂ ನೀವು ಒಂದು ನೆನಪಿಟ್ಕೊಳ್ಬೇಕು ಅಂತ ಹೇಳಿದರೆ, ನಮ್ಮ ವ್ಯಕ್ತಿತ್ವ, ನಮ್ಮಲ್ಲಿರುವ ಶಕ್ತಿ ಅದು ನಮಗೆ ಮಾತ್ರ ಗೊತ್ತಿರುತ್ತೆ. ಅದರಿಂದ ನಮ್ಮಲ್ಲಿ ಶಕ್ತಿ ಇದೆ ಅನ್ನೋ ಒಂದು ಧೈರ್ಯದಿಂದ ನಾವು ಮುಂದುವರಿಬೇಕು. ಪುರಂದ ಶ್ರೀ ರಾಜರಾಜೇಶ್ವರಿ ದೇವಸ್ಥಾನಡು ಜಾತ್ರದ ಬಲಿ ಉಚ್ಚೇಡು ದೇವೇರಿನ ತುಂಬುನ ಸೇವೆ ಸಂದಾವನಿತ್ತನ ಮಯ್ಯರ ಬೂಡು ಮಾಧವ ಮಯ್ಯರು ಬುಧವಾರ ತೀರೇರು. ಅರೆಗೆ 53 ವರ್ಷ ಪ್ರಾಯ ಆದಿತ್ತಂಡು. ಬಂಟ್ವಾಳ ತಾಲೂಕುಡು ಕರಿಯಂಗಳ ಗ್ರಾಮದ ಇತಿಹಾಸ ಪುಗ್ಗಾರ್ತಿದ ಪೊಳಲೆ ಶ್ರೀ ರಾಜರಾಜೇಶ್ವರಿ ಕ್ಷೇತ್ರಡು ಜಾತ್ರದ ಉಚ್ಚೇದ ದಿನತಾನಿ ಬಲಿ ಉತ್ಸವ ಬ್ರಹ್ಮವಾಹಕೆರಾದ ಸೇವೆ ಸಂದಾವನಿತ್ತಿನ ಮಯ್ಯರ ಬೀಡದ ಮಾಧವ ಮಯ್ಯ ಆಗಸ್ಟ್ 2 ಬುಧಾರದಾನಿ ಹೃದಯಾಘಾತಾದು ದೇವೇರ ಪಾದ ಸೇರಿಯರು. ಅರೆಗೆ 53 ವರ್ಷ ಪ್ರಾಯ ಆದಿತ್ತಂಡು. ಶ್ರೀ ಕ್ಷೇತ್ರ ಪೊಳಲೆದ ಉಚ್ಚೇಡು ಸುಮಾರು 33 ವರ್ಷಲಿರ್ದು ಬ್ರಹ್ಮವಾಹಕೆರಾದ ಸೇವೆ ಸಂದಾವನಿತ್ತಿರು. ಕೃಷಿ ಬೇಲೆಡ್ಲ ಭಾರಿ ಉಮೇದಿ ಇತ್ತಿನ ಆರೆಗೆ ಕೃಷಿ ಬೇಲೆಡು ಇಪ್ಪುನಾಗನೆ ಹೃದಯಾಘಾತ ಆತಂಡು. ಸಾರ ಸೀಮೆಡು ನಡಪುನ ಪೂಜಾ ಕೈಂಕರ್ಯಡ್ಲ ಆರು ಪಾಲ್ ಪಡೆಯೊಂದಿತ್ತೇರು. ಆರು ಬುಡಿದಿ ರಡ್ಡ ಆಣಜೋಕ್ಲು ಬೊಕ್ಕ ಒರ್ತಿ ಮಗಳಿನ ಅಗತ್ಯದೇರು. ಒಡಿಪುದ ಕಾಲೇಜ್ ಒಂಜೆಟ್ ಪೊಣ್ಣುಲು ವಿಡಿಯೋ ಚಿತ್ರೀಕರಣ ನಡಪಾಯಿನ ವಿಚಿತ್ರ ಸಂಗತಿಗೆ ವಿರೋಧ ತೋಜಾದು ಒಡಿಪುಡು ವಿಶ್ವ ಹಿಂದೂ ಪರಿಷತ್ ಬಜರಂಗ ದಳ ಅಟ್ಟಣೆ ಮಲ್ತಿನ ಮಾಮಲ್ಲ ಪ್ರತಿಭಟನೆಗೆ ಭಾರಿ ಪೊಲೀಸ್ ಬಂದೋಬಸ್ತ್ ವ್ಯವಸ್ಥೆ ಆದಿತ್ತಂಡು. ಒಡಿಪು ಮೆಡಿಕಲ್ ಕಾಲೇಜ್ದ ತಂಡ ನಡತಿನ ವಿಡಿಯೋ ಪ್ರಕರಣನು ವಿರೋಧ ಮಲ್ತದ ವಿಶ್ವ ಹಿಂದೂ ಪರಿಷತ್ ಬಜರಂಗ ದಳದ ದುಂಬಾಳ್ತಿಡು ಇನಿ ಬಯ್ಯಗ ಒಡಿಪುಡು ನಡಪಿರುವಪುನ ಭಾರಿ ಮಲ್ಲ ಪ್ರತಿಭಟನಾ ಸಭೆಗೆ ಭಾರಿ ಪೊಲೀಸ್ ಬಂದೋಬಸ್ತ್ ಮಲ್ತದಂಡು. ಗುರುವಾರ ಕಾಂಡೆ ಪಶ್ಚಿಮ ವಲಯ ಐಜಿಪಿ ಚಂದ್ರಗುಪ್ತ, ಒಡಿಪು ಎಸ್ಪಿ ಅಕ್ಷಯ್, ಹೆಚ್ಚುವರಿ ಎಸ್ಪಿ ಸಿದ್ದಲಿಂಗಪ್ಪ, ಡಿವೈಎಸ್ಪಿ ದಿನಕರ್ ಪ್ರತಿಭಟನಾ ಮೆರವಣಿಗೆ ಶುರು ಆಪಿನ ಜೂಡುಗಟ್ಟೆಗೆ ಪೋದು ಭದ್ರತೆ ಪರಿಶೀಲನೆ ಮಲ್ತೇರು. ರಡ್ಡ್ ಹೆಚ್ಚುವರಿ ಎಸ್ಪಿ, 5 ಡಿವೈಎಸ್ಪಿ, 13 ಪೊಲೀಸ್ ಇನ್ಸ್ಪೆಕ್ಟರ್, 5 ಸಬ್ ಇನ್ಸ್ಪೆಕ್ಟರ್, 7 ಸಿಬ್ಬಂದಿ ಬೊಕ್ಕ ಅಧಿಕಾರಿಲು, 7 ಕೆಎಸ್ಆರ್ಪಿ ತುಕಡಿ, 5 ಡಿಎಆರ್, 4 ಕ್ಯೂಆರ್ಟಿ ಕೂಟಲಿನ ಭದ್ರತೆಗೆ ದೀತಂಡು. ಕಾಂಡೆ ಟೌನ್ ಹಾಲ್ಡ್ ಪೊಲೀಸ್ ಸಭೆಲ್ನ ನಡಪಾದಿರು. ನಗರದ ಪುರಭವನಡು ಭದ್ರತೆಗೆ ದೀತಿನ ಅಧಿಕಾರಿಲು ಬೊಕ್ಕ ಸಿಬ್ಬಂದಿಲೆಗ್ ಒವೇ ಬೋರ್ಡ್ ಚಾಂದಿ ಘಟನೆಲು ಆವಂದಿ ಲೆಕ್ಕ ಪ್ರತಿಭಟನೆ ಮಲ್ಪುನಕ್ಲಿರ್ದು ಸಾರ್ವಜನಿಕ ಆಸ್ತಿಲೆಗೆ ತೊಂದರೆ ಆವಂದಿ ಲೆಕ್ಕ ಎಚ್ಚರೊಡಿಪ್ಪೆರೆ ವಾ ಜಾಗಿಡ್ ಬೇಲೆ ಮಲ್ಪೊಡೊಂದು ಹಿರಿಯ ಅಧಿಕಾರಿಲು ಸೂಚನೆ ಕೊರಿಯರೊಡ್ಲೇರು. ಸೌಜನ್ಯನ ಕೆರ್ನ ಕೇಸ್ದ ಬಗೆಟ್ ಪೊರಂಬಾಟದ ಪುದರಡು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳನು ಕುಚ್ಚನೆ ಮಲ್ಪನ ಬೊಕ್ಕ ಮರ್ಯಾದೆ ದೀಪನ ಒವೇ ಸಂಗತಿಗೆ ವಿಶ್ವ ಹಿಂದೂ ಪರಿಷತ್ ಕುಳ್ಳಡು ವಿರೋಧ ಮಲ್ತದಂಡು. ಪುರಾಣ ಪುಗಾರ್ತೆ ಕ್ಷೇತ್ರನು ಸೌಜನ್ಯ ಪ್ರಕರಣ ಪೊರಂಬಾಟದ ಪುದರಡು ಕೋಂಗಿ ಮಲ್ಪನ ಅಗೌರ ತೋಜಾವನ ಕ್ಷೇತ್ರದ ಪಾವಿತ್ರ್ಯತೆಯನ್ನು ಹಾಳು ಮಲ್ಪನಂಚಿನ ಹೇಳಿಕೆಯನ್ನು ಕೊರೊಂದಿಪ್ಪುನೇನು ವಿಶ್ವ ಹಿಂದೂ ಪರಿಷತ್ ಬಲವಾದ ವಿರೋಧ ಮಲ್ತದಂಡು. ಸೌಜನ್ಯ ಪ್ರಕರಣಗೂ ಸಂಬಂಧಪಟ್ಟಿನ ಸುದ್ದಿಗೋಷ್ಠಿಡು ಪಾತಿರ್ನ ವಿಶ್ವ ಹಿಂದೂ ಪರಿಷತ್ ಪ್ರಾಂತ್ಯ ಕಾರ್ಯಗುರುಕಾರ್ ಎಂಬಿ ಪುರಾಣಿಕೇರು ಪಾತಿರ್ದು ಸೌಜನ್ಯಗ ನ್ಯಾಯ ತಿಕ್ಕೊಡು ಪನ್ಪುನ ಆಗ್ರಹ ಇಂಕ್ಲೆಗ್ಲ ಉಂಡು. ಅಂಡ ಸೌಜನ್ಯನ ಪುದರ್ಡು ಧರ್ಮಸ್ಥಳ ಕ್ಷೇತ್ರಗೂ ಅಪಮಾನ ಮಲ್ಪನವು ಸರಿಯಾತು. ಸೌಜನ್ಯ ಪ್ರಕರಣನು ದುಂಬುದಿ ಒಂದು ಕೆಲವು ಬುದ್ಧಿಜೀವಿಲಿನ ಸಂಘಟನೆಲು ಕ್ಷೇತ್ರದ ಬಗೆಟ್ ಅಪಪ್ರಚಾರ ಮಲ್ತೊಂದುಪ್ಪನವು ಎಂಕ್ಲೆನ ಗುಮನಗ ಬೈದನು. ಸೌಜನ್ಯ ಪ್ರಕರಣನು ತನಿಖೆ ಮಲ್ಪೆರೆ ಎಂಕ್ಲು ರಾಜ್ಯ ಬೊಕ್ಕ ಕೇಂದ್ರ ಸರ್ಕಾರಗೂ ಆಗ್ರಹ ಮಲ್ತೊಂದುಲ್ಲ.
ತುಳುನಾಡು ಅನ್ಯಾಯ ಆನಗ ದೈವ ದೇವರ ನಡೆ ಪೋಪುನವು ನಮ್ಮ ವಾಡಿಕೆ ಅಂಚಾದು ಈ ಕೇಸ್ ಆಯ್ನಾತ್ ಬೇಗ ಇತ್ಯರ್ಥ ಆದು ನಿಜವಾಯಿನ ಆರೋಪಿಲೆಗೆ ಶಿಕ್ಷೆ ಆವಡುವುದು ದಕ್ಷಿಣ ಕನ್ನಡ ಜಿಲ್ಲೆದ ಮಾತಾ ದೈವಸ್ಥಾನ ಮಠ ಮಂದಿರುಲೆಡ್ ಸಾಮೂಹಿಕ ಪ್ರಾರ್ಥನೆ ಮಲ್ಪೆರ ಉಳ್ಳ ಅಂದು ಪಂಡೇರು. ವಿಎಚ್ಪಿ ಮುಖಂಡ ಪುರುಷೋತ್ತಮ ಭಾಸ್ಕರ ಶರಣ್ ಪಂಪಲ್ ಸುದ್ದಿ ಕೊಟ್ಟುಡಿತ್ತೀರು. ಜನ ಅಲ್ಲ, ಹೊರ ರಾಷ್ಟ್ರಗಳಿಂದಲೂ ಕೂಡ ಶ್ರದ್ಧಾ ಭಕ್ತಿಯಿಂದ ಈ ಕ್ಷೇತ್ರಕ್ಕೆ ಬಂದು ಪೂಜೆ ಪ್ರಾರ್ಥನೆ ಪ್ರಸಾದವನ್ನು ತಗೊಳ್ಳುವಂಥ ಒಂದು ವಿಧಿ. ಅದರ ಜೊತೆ ಈ ಕ್ಷೇತ್ರ ಸಾಮಾಜಿಕವಾಗಿ, ಧಾರ್ಮಿಕವಾಗಿ, ಶೈಕ್ಷಣಿಕವಾಗಿ ಅಥವಾ ಬೇರೆ ಬೇರೆ ಕ್ಷೇತ್ರದಲ್ಲಿ ಅನನ್ಯ ಕೊಡುಗೆಯನ್ನು ಕೊಡ್ತಾ ಬಂದಿರತಕ್ಕಂಥದ್ದು ಒಂದು ದಾಖಲೆ. ನಮ್ಮಲ್ಲಿ ನೂರಾರು ದೇವಸ್ಥಾನಗಳಿರ್ಬೋದು, ಶ್ರೀಮಂತ ದೇವಸ್ಥಾನ ಇರ್ಬೋದು, ಆದರೆ ನಮ್ಮ ಧರ್ಮಸ್ಥಳ ಕ್ಷೇತ್ರದಿಂದ ರಾಷ್ಟ್ರಕ್ಕೆ, ಸಮಾಜಕ್ಕೆ, ಧರ್ಮಕ್ಕೆ ಸಂದುವಂತಹ ಕೊಡುಗೆ ಅದು ಅನನ್ಯ ಎನ್ನುವುದರಲ್ಲಿ ಎರಡು ಮಾತಿಲ್ಲ. ವಿಶ್ವ ಹಿಂದೂ ಪರಿಷತ್ತು ಕಳೆದ 60 ವರ್ಷಗಳಿಂದ 59 ಬರುವ ವರ್ಷ ನಾವು 60ನೇ ವರ್ಷವನ್ನು ಕಾಲಿಡ್ತಾ ಇದ್ದೇವೆ. ನಮ್ಮ ಆಗ್ರಹ ಏನು ಅಂತಂದರೆ ಈ ರಾಷ್ಟ್ರದ ಹೆಗ್ಗಳಿಕೆ, ರಾಷ್ಟ್ರದ ಮಾನ ಸಮ್ಮಾನ, ಸನಾತನ ಧರ್ಮದ ರಕ್ಷಣೆ, ಸನಾತನ ಧರ್ಮವನ್ನು ಯಾರು ಅವಲಂಬಿಸಿದ್ದಾರೆ ಅವರ ರಕ್ಷಣೆ ಮಾಡುವಂಥದ್ದು. ಯಾವುದೇ ರೀತಿಯಲ್ಲಿ ಒಂದು ಧಾರ್ಮಿಕ ಕ್ಷೇತ್ರಕ್ಕೆ, ಧರ್ಮಕ್ಕೆ, ಧರ್ಮದ ಮೌಲ್ಯಗಳಿಗೆ ಆದಾಗ, ತೊಂದರೆ ಆದಾಗ ವಿಶ್ವ ಹಿಂದೂ ಪರಿಷತ್ತು ನಿಂತಿದೆ, ವಿರೋಧವನ್ನು ಸೂಚಿಸಿದೆ. ಹಲವಾರು ಸಂದರ್ಭದಲ್ಲಿ ನಮ್ಮ ಈ ಹೋರಾಟಕ್ಕೆ ಭಗವಂತ ಜಯವನ್ನು ಕಳಿಸಿದ್ದಾನೆ. ಇಲ್ಲ, ನಾವು ಅದಕ್ಕೆ ಬೇಕಾದಂಥ ಪ್ರತಿಭಟನೆಯನ್ನು, ವ್ಯವಸ್ಥೆಯನ್ನು ಮಾಡಿದ್ದೇವೆ. ಅಲ್ಲಲ್ಲಿ ಇದರ ಬಗ್ಗೆ ಯಾವಾಗ ಒಂದು ತನಿಖೆ, ಅದು CBI ತನಿಖೆ ಮಾಡುವಾಗ ಮಧ್ಯದಲ್ಲಿ ಅದಕ್ಕೆ ನಾವು ಪ್ರವೇಶ ಮಾಡಲಿಕ್ಕೆ ಅವಕಾಶ ಇಲ್ಲ. ದಕ್ಷಿಣ ಕನ್ನಡ ಜಿಲ್ಲೆಡು ಅನೈತಿಕ ಪೊಲೀಸ್ಗಿರಿ ನಡೆದಿದ್ದು ಬುಧವಾರ ರಾತ್ರಿ ಅಂಚಿಲ ಒಂಜಿ ಸಂಗತಿ ಧರ್ಮಸ್ಥಳ ದ್ವಾರ ಕೈತಲು ಬಸ್ ಸ್ಟ್ಯಾಂಡ್ ನಡೆತದೆ. ದಕ್ಷಿಣ ಕನ್ನಡ ಜಿಲ್ಲೆಡು ನೈತಿಕ ಪೊಲೀಸ್ಗಿರಿ ಘಟನೆಲು ದುಂಬರಿಯೊಂದಿತ್ತದು. ಅಂಗಾರೆ ರಾತ್ರಿ ದಾನಿ ಧರ್ಮಸ್ಥಳ ದ್ವಾರದ ಕೈತಲು ಬಸ್ ಸ್ಟ್ಯಾಂಡ್ ನೈತಿಕ ಪೊಲೀಸ್ಗಿರಿ ನಡೆತದೆ. ರಾತ್ರಿ 9 ಗಂಟೆಗೆ ರಿಕ್ಷಾಡು ಹಿಂದೂ ಪೊಣ್ಣನ ಕುಲ್ಲ ಒಂದು ಪೋಂದಿತ್ತನ ರಿಕ್ಷಾನು ತಡೆತದು. ರಿಕ್ಷಾ ಡ್ರೈವರ್ಗೆ ಪೆಟ್ಟು ಪಾಡ್ದೀರು. ರಿಕ್ಷಾ ಡ್ರೈವರ್ ಮುಸ್ಲಿಂ ಸಮುದಾಯಗೂ ಸೇರಿದೇರಿಂದ ಈ ಗಲಾಟೆ ಆತಲು. ಪೆಟ್ಟಾಯಿನ ರಿಕ್ಷಾ ಡ್ರೈವರ್ ಉಜಿರೆ ನಿವಾಸಿ ಮೊಹಮ್ಮದ್ ಆಶಿಕ್ ಎಂದು ಗುರುತು ಮಲ್ತದೀರು. ಧರ್ಮಸ್ಥಳ ಪೊಲೀಸ್ ಠಾಣೆಡು ಪ್ರಕರಣ ದಾಖಲಾತನು. ವಿಟ್ಲ ಪೊಲೀಸ್ ಸ್ಟೇಷನ್ ಸುತ್ತುಡು ವರದಿಯಾಯಿನ ಪುಣ್ಣನ ಅತ್ಯಾಚಾರ ಕೇಸಿಡು ಪೊಲೀಸರು ಪತ್ತೆರೆ ಬಾಕಿ ಇತ್ತನ ಐನ್ಯ ಆರೋಪಿ ಬಾಯರ್ ಬಳ್ಳೂರದ ರಾಜಯಾನೆ ರಾಜೇಶ್ ಪನ್ಪುನಯನೆ ಅಕೇರಿಗೂ ಪೊಲೀಸರು ಪತ್ತಿದ್ದೇರು. ವಿಟ್ಲ ಪೊಲೀಸ್ ವ್ಯಾಪ್ತಿಡು ಬರುಪುನ ಪುಣ್ಣನ ಮಿತಿದ ಅತ್ಯಾಚಾರ ಪ್ರಕರಣಡು ಬಂಧನ ಮಲ್ಪೆರೆ ಬಾಕಿ ಇತ್ತಿನ ಆರೋಪಿನ ಪೊಲೀಸರು ಪತ್ತದೇರು. ಕೇರಳ ಕಾಸರಗೋಡು ಜಿಲ್ಲೆದ ಬಾಯಾರು ಬಳ್ಳೂರದ 26 ವರ್ಷದ ರಾಜಯಾನೆ ರಾಜೇಶ್ ಬಂಧನಾಯಿನ ಆರೋಪಿ. ಈ ಪ್ರಕರಣಡು ಈ ತುರ್ತು 4 ಜನ ಆರೋಪಿಲೇನು ಪತ್ತದಿತ್ತೇರು. ಇತ್ತೆ ಈ ಆರೋಪಿನ ಸೇರಿದು ಒಟ್ಟು 5 ಜನ ಆರೋಪಿಲೇನು ಬಂಧನ ಮಂತದಿರು. ಮೂಡಬಿದಿರೆ ಮೂಲದ ಅಕ್ಷಯ್ ದೇವಾಡಿಗ, ಬಾಯಾರು ಗ್ರಾಮದ ಕಮಲಾಕ್ಷ ಬೆಳ್ಚಡ, ಬೆರಿಪದವದ ಸುಕುಮಾರ ಬೆಳ್ಚಡ ಮುಕ್ಲಿನ ಐತರದಾನಿ ಬಂಧನ ಮಲ್ತಿತ್ತೇರು. 4ನೇ ಆರೋಪಿ ಪಿರುವಾಯ್ದ ಜಯಪ್ರಕಾಶನು ಸೋಮವಾರದಾನಿ ಬಂಧನ ಮಲ್ತಿತ್ತೇರು. ಅತ್ಯಾಚಾರ ಆಯ್ನ ಪೊಣ್ಣು ವಿಟ್ಲ ಪೊಲೀಸ್ ಠಾಣೆಗೆ ಕೊರ್ನ ದೂರುಡು 5 ಆರೋಪಿಲಿನ ಪುದರ್ ಪಂಡದಿತ್ತದು. 5 ಜನ ಆರೋಪಿಲಿನ ಪತ್ತದು ಅಕ್ಲಿನ ಮಿತ್ತು ಫೋಕ್ಸೋ ಕಾಯ್ದೆ ಬೊಕ್ಕ ಪರಿಶಿಷ್ಟ ಜಾತಿ ಪರಿಶಿಷ್ಟ ಪಂಗಡ ದೌರ್ಜನ್ಯ ತಡೆ ಕಾಯ್ದಡಿಟ್ಟು ಕೇಸ್ ದಾಖಲು ಮಲ್ತದಿರು. ಆರೋಪಿ ಅಕ್ಷಯ್ ಪೇಂಟರ್ ಬೇಲೆ ಮಲ್ತೊಂದಿತ್ತದು. ಕಮಲಾಕ್ಷಿ ಮೇಸ್ತ್ರಿ, ಸುಕುಮಾರ್ ಡ್ರೈವರ್ ಆದಿತ್ಯ ಎಂದು ಪೊಲೀಸರು ತಿರುಪಾದಿರು. ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ BC ಟ್ರಸ್ಟ್ ಕುಡ್ಲ ವಿದ್ಯಾ ಸರಸ್ವತಿ ಜ್ಞಾನ ವಿಕಾಸ ಕೇಂದ್ರ ಬೊಕ್ಕ ಪ್ರಗತಿ ಬಂಧು ಸ್ವಸಹಾಯ ಸಂಘಲಿನ ಒಕ್ಕೂಟ ಕೊಟ್ಟಾರ ಮಕ್ಕಳಿನ ಜೊತೆ ಸೇರಿಗಿಡು ಆಟಿಡೊಂಜಿ ದಿನ ಬೊಕ್ಕ ಜ್ಞಾನ ವಿಕಾಸ ವರ್ಷದ ಲೇಸ ಅಟ್ಟಣೆ ಮಲ್ತಿದ್ದೇವೆ. ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ BC ಟ್ರಸ್ಟ್ ಕುಡ್ಲ ವಿದ್ಯಾ ಸರಸ್ವತಿ ಜ್ಞಾನ ವಿಕಾಸ ಕೇಂದ್ರ ಬೊಕ್ಕ ಪ್ರಗತಿ ಬಂಧು ಸ್ವಸಹಾಯ ಸಂಘಲಿನ ಒಕ್ಕೂಟ ಕೊಟ್ಟಾರ ಮೆಕ್ಲಿನ ಜತೆ ಸೇರಿಗೆಡು ಆಟೆಡೊಂಜಿ ದಿನ ಬೊಕ್ಕ ಜ್ಞಾನ ವಿಕಾಸ ವರ್ಷದ ಲೇಸಿನ ನಡಪಾಯರು. ಶ್ರೀಕೃಷ್ಣ ಜ್ಞಾನೋದಯ ಭಜನ ಮಂದಿರ ಕೊಟ್ಟಾರಡು ದೀವನ್ನ ಈ ಕಾರ್ಯಕ್ರಮವನ್ನು ಕುಡ್ಲ ತೆಂಕಾಯಿ ವಿಧಾನಸಭಾ ಕ್ಷೇತ್ರದ ಶಾಸಕರು ವೇದವ್ಯಾಸ್ ಕಾಮತ್ ತುಡರು ಬೊಳ್ಪು ಪೊತ್ತಾದು ಉದೀಪನ ಮಲ್ತೇರು. ಸಂಪನ್ಮೂಲ ವ್ಯಕ್ತಿಯಾದ ತುಳು ಸಾಹಿತ್ಯ ರತ್ನ, ಜೋಗಿ ಸಾಹಿತ್ಯ ಪ್ರಶಸ್ತಿ ಪಡೆಯಿನ ಕೆ ಮಹೇಂದ್ರನಾಥ ಸಾಲೆತ್ತೂರು,
ತುಳು ಜನಕಲಿನ ಆಟಿ ವಿಶೇಷತಲಿನ ಬಗೆಟ್ ಮಾಹಿತಿ ಕೊರಿಯರು. ಶ್ರೀಕೃಷ್ಣ ಜ್ಞಾನೋದಯ ಭಜನಾ ಮಂದಿರ ಕೊಟ್ಟಾರದ ಗುರ್ಕಾರ್ಯರು ಶೇಖರಗಟ್ಟಿ ಗುರ್ಕಾರ್ ಮೇಡು ವಹಿಸಿದಿತ್ತೇರು. ಪೊಲೀಸ್ ಇನ್ಸ್ಪೆಕ್ಟರ್ ಕೆಎಂ ಶರೀಫ್, ಇನ್ಸ್ಪೆಕ್ಟರ್ ಭಾರತಿ, ಯೋಜನಾಧಿಕಾರಿ ಚೆನ್ನಕೇಶವ, ಮಹಾನಗರ ಪಾಲಿಕೆ ಸದಸ್ಯರು ಜಯಲಕ್ಷ್ಮಿ, ಆಶಾ ಚಂದ್ರ, ಲತಾ ಕೆ ಅಮೀನ್, ವನಿತಾ, ಉಷಾ ಕಿರಣ ಬಿನ್ನೆರಾದ ಪಾಲ್ಗೊಂಡಿರು. ಸಂಸದ ಸದಸ್ಯರು 25 ಹೆಚ್ಚ ತೆನಸಲೆನ್ನು ಮಲ್ತದ್ದು ಕಾಣತಿತ್ತೇರು. ಜೋಕುಲು ಬೊಕ್ಕ ಪುಂಜಲೆಡ್ದು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಅಟ್ಟಣೆ ಆದಿತ್ತಂಡು. ದುಂಬುದ ಕಾಲದ ತುಳು ಜನಕಲು ಗಳಸೊಂದಿತ್ತನ ಸಾಧನಲಿನ ಪ್ರದರ್ಶನ ಉದಿದಿತ್ತೇರು. ಗ್ರಾಮಾಭಿವೃದ್ಧಿ ಯೋಜನೆ ಬಿಸಿ ಟ್ರಸ್ಟ್ ಕುಡ್ಲದ ಪದಾಧಿಕಾರಿಗಳು, ಸದಸ್ಯರು, ಸ್ವಸಹಾಯ ಸಂಘಲಿನ ಒಕ್ಕೂಟದ ಪದಾಧಿಕಾರಿಗಳು, ಸದಸ್ಯರು ಪಾಲ್ಗೊಂಡಿರು. ಗಾಂಜದೆ ತಂದು ಅಮಲ್ಡಿತಿನ ಇರುವೇರು ಮೂಜನೆ ಲಿಂಗದ ಕ್ಲುಬಕ್ಕ ಊರ್ತಿ ಪೊಂಜು ಉಸೇರ್ನಂಚ ಮೂವೇರಿನ ಕುಡ್ಲದ ಕದ್ರ ಪೊಲೀಸ್ ಸ್ಟೇಷನ್ದ ಪೊಲೀಸರು ಬುಧವಾರ ರಾತ್ರಿ ಬಂಧನ ಮಲ್ತದ ಅಕೆರಿಗೆ ಬಿಡುಗಡೆ ಮಲ್ತಿದ್ದೇರು. ಗಾಂಜಕ್ಕೆ ತಂದು ಅಮಲ್ಡಿತಿನ ರಡ್ಡು ತೃತೀಯ ಲಿಂಗಿಲು ಬೊಕ್ಕ ಊರ್ತಿ ಪೊಂಜು ಉಸೇರ್ನಂಚ ಮೂವೇರಿನ ಕುಡ್ಲ ಕದ್ರಿ ಪೊಲೀಸರು ಅಂಗಾರೆ ರಾತ್ರಿ ವಶೋಗ್ದೆ ತಂದು ಬಂಧಿಸಾದು ಬೊಕ್ಕ ಬಿಡುಗಡೆ ಮಲ್ತದೇರು. ಕುಲಶೇಖರದ ಇಲ್ಲ ಮುಂಜಿಟ್ಟು ಕೆಲವು ಜನಗಳು ಗಾಂಜಕ್ಕೆ ತಂದು ಅಮಲ್ಡು ಉಳ್ಳಿருந்து ನಿಘಂಟದ ಮಾಹಿತಿ ತಿಕ್ಕದು ಪೊಲೀಸ್ ಇನ್ಸ್ಪೆಕ್ಟರ್ ಉಮೇಶ್ ದುಂಬಾಳ್ತದ ಕೂಟ ರಾತ್ರಿ ದಾಳಿ ಮಲ್ತದಂಡು ಇಲ್ಲಡು ರಡ್ಡು ತೃತೀಯ ಲಿಂಗಿಲು ಒಂಜಿ ಪೊಂಜು ತಿಕ್ಕದು ಬೂಡ್ದೇರು. ಅಕ್ಲಿನ ವಶೋಗ್ದೆ ತೊನ್ನ ಪೊಲೀಸರು ವೈದ್ಯಕೀಯ ಪರೀಕ್ಷೆ ಮಲ್ಪಾದು ಬೊಕ್ಕ ಬಿಡುಗಡೆ ಮಲ್ತದೇರು. ರಡ್ಡು ದಿನದ ದುಂಬು ಕುಡ್ಲ ಕುಂಟಿಕಾನದ ಫ್ಲೈಓವರ್ ಕೈತಲು ಪೊಲೀಸರು ಬಂಧನ ಮಲ್ತಿನ 13 ಜನ ತೃತೀಯ ಲಿಂಗಿಲು ಜಾಮೀನಿಗೆ ತಂದು ಬಿಡುಗಡೆ ಆತೀರು. ಸಾರ್ವಜನಿಕರನ್ನು ತಡೆದು ದುಡ್ಡು ವಸೂಲು ಬೊಕ್ಕ ಬೋಡ್ಚಾಂದಿ ಕೆಲಸಗೂ ಕುಮ್ಮಕ್ಕ ಕುರುಂದಿತ್ತಿನ ಆರೋಪದ ಮಿತ್ತು ಈ 13 ಜನನು ಬಂಧನ ಮಲ್ತಿತ್ತೇರು. ಇಡಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಲು ಸೊನ್ನೆ.